ಪಾರ್ಸೆಲ್ ಬೈದು ನಿಮಗೆ ತೋರಿಸ್ಪಾವ ಯಾನು. ಸೊ here is the parcel ನಿಕ್ಲಿಗೆ ಹೌದು ದಾದ ಇತ್ತು ಮಲ್ಲ ಬಂದು. ಸೊ ದಾಲ ಗೆಸ್ ಮನ್ಪೊಲಿಯ ಮಸ್ತ್ ಶೋಕುಂಡು ತೂರು ನಿಕ್ಲಿಗೆ ಒಂಜಿ 2 3 4 ಕೋಲಿಂದು 4 8 ರೂಪಾಯಿಗೆ ತಿಕ್ಕದಿನಿ ಬಂದು ಒಂಜಿ ಗೆಸ್ ಮನ್ಪೊಲಿಯ ಬೊಕ ಜೂಶ ಪಾಲ್ ಪಂಡಿರುತ್ತೆ ನಿಕ್ಕಲೆ. ನಾನು ನೆಕ್ಸ್ಟ್ ದಸರಾ ಮತ ಕರಿಬೋಕ ಫಂಕ್ಷನ್ಸ್ ಸ್ಟಾರ್ಟ್ ಆಪುಂಡು. ಸೊ ಫಂಕ್ಷನ್ ಸ್ಟಾರ್ಟ್ ಅನ್ನಗ ನಿಕ್ಲಿಗೆ ಮತ ಈ ಮೆಹಂದಿಗೆ ಹೋಸ್ಟ್, ಮ್ಯಾರೇಜಿಗೆ ಹೋಸ್ಟ್, ಬರ್ಡೇ ಪಾರ್ಟಿಗೆ ಹೋಸ್ಟ್ ಇಂಚ ಮತ ಬೋರ್ಡ್ ಇಪ್ಪುಂಡು ಅಂಚ ಮತ ಇತ್ತನ ಡೂ ಕಾಂಟ್ಯಾಕ್ಟ್ ಮೀ. ಜಿನೆ ಆರ್ಕೆಸ್ಟ್ರಾ ಉಂಡು, ದೆನ್ ಅವೇ ಕೇಟರಿಂಗ್ ಸರ್ವಿಸ್, ಆರ್ಕೆಸ್ಟ್ರಾ ಬೊಕ ಲೈಟಿಂಗ್ ಸೌಂಡ್ಸ್ ಇನ್ನು ಮಾತ ಲೈಟ್ಸ್ ಸೌಂಡ್ಸ್ ಮಾತ ಉಂಡು. ಅಂಚ ಅದು ಪಲ್ಲೆ ಇತ್ತನ ಮೀನಿ ಬೊಕ ಹೋಸ್ಟಿಂಗ್ ಯಾನ್ ಬರ್ಪೆ ಈ ಬಾಜನದ ಲಿಂಕ್ ಮೀನಿ ಬೋರ್ಡ್ ಇತ್ತನ ಕಮೆಂಟ್ ಮನ್ಪ್ಲಿ ಯಾನ್ ಲಿಂಕ್ ಕೊರ್ಪೆ ಡಿಸ್ಕ್ರಿಪ್ಷನ್. ಹಾಯ್ ಹಲೋ ನಮಸ್ಕಾರ, ಯಾನಿಕೆಲ್ಲ ಮೋಕಿದ ತುಳುನಾಡ ಪುಣ್ಯ ಜೀವಿತ. ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬರುವಸ್ತುಲು ಟಾಕ್ಸ್. ಸೊ ಇನ್ನಿ ಬರ್ತದ ಶನಿವಾರ ಕೊಡದ ವ್ಲಾಗ್ ನಿಕಲ್ ತೂದಿಪ್ಪರು ಬರ್ಡೇ ಸೆಲೆಬ್ರೇಷನ್ ಇತ್ತು ಆಂಟಿನ ಐ ಬುಕ್ ಪೂಜೆಗ್ಲ ಪೋದಿತ್ತು ಅಲ್ಪ ಆತ್ಮನ್ ಪರ ಆಯ್ಜಿ ಬ್ಲಾಗ್ ಅಂತ ಮಂತಿಜ್ಜಿ ನಾನು ಇತ್ತ ಇನ್ನಿ ಪಾರ್ಸೆಲ್ ಬೈದು ನಾನು ಮೊನ್ನೆ ಬಂದಿತ್ತೆ ಮೀಶೋಡು ನಾನು ಆರ್ಡ್ರ್ ಮಾಡ್ತಿದ್ದೆ. ಆ ಪಾರ್ಸೆಲ್ ಬರ ನನಗೆ ತೋರಿಸ್ಪಾವೆ ಬಂದದ್ದು. ಸೊ ಪಾರ್ಸೆಲ್ ಬೈದು ನನಗೆ ತೋರಿಸ್ಪಾವೆ ಯಾನು. ಸೊ here is the parcel ನಿಕ್ಲಿಗೆ ಹೌದು ದಾದ ಇತ್ತು ಮಲ್ಲ ಬಂದು. ಸೊ ದಾಲ ಗೆಸ್ ಮನ್ಪೊಲಿಯ ನಿಕ್ಲಿ ತಮ್ನೇಲ್ ತುದೇ ಗೊತ್ತಾದಿಪ್ಪು ನಂದಾದ ಗೆಸ್ ಮನ್ಪುನ್ ಆಯ್ತಾ. ತಮ್ನೇಲ್ ತುದೇ ಗೊತ್ತಾದಿಪ್ಪು ಅದು ಐಟಮ್ ಬಂದದ್ದು. ಸೊ ಈತು ಮಲ್ಲ ಬಾಕ್ಸ್ ಬೈದು ಅಂಚ ಇದು నేను ಓಪನ್ ಆಗ್ಬೇಕು ಎಲ್ಲ ಓಪನ್ ಬಂದಿಜ್ಜಿ. ಓಪನ್ ಬಂದು ತೂಕ ಎನ್ಸ ಬೈದ್ರು ದಾದ ಬೈದ್ರು ಮಾತನೆಟ್ಟು ಗೊತ್ತಾಪುಂಡು. ಎಡ್ಡೆ ಬತ್ತಿತ್ತು ದೀಪುನು ಎಡ್ಡೆ ಬತ್ತಿಜಿಂದ ರಿಟರ್ನ್ ಮನ್ಪುನ್ ಬಂದುಲ್ಲ ಯಾನು ಆರ್ ಎಲ್ಸ್ ಎಕ್ಸ್ಚೇಂಜ್ ಆಫರ್ ಇದ್ರೆ ಎಕ್ಸ್ಚೇಂಜ್ ಮೀನು ಬಂದು ತೂಕ ಬಂದುಲ್ಲ ಫಸ್ಟ್ ನಾನು ತೂಲ ಇತ್ತೀನಿ ತೂಕ ಎಂಚ ಉಂಡು ಬಂದಂದು ಐದು ಡಿಪೆಂಡ್ ಆಪುಂಡು ರಿಟರ್ನ್ ಆರ್ ಎಕ್ಸ್ಚೇಂಜ್ ಆರ್ ಕೇಕ್ ಬಂದಂದ. ಸೊ ನಮ್ಮ ರೂಪಾಗ ನಿರಂಜನ ದಿಪ್ಪುಗ ಬ್ರೆಡ್ ಬಾಜನ ಉಂಡು ಅಕಡೆ ಕುವಾಯನೆ ನೂಜಿನ ಬಾಜನ ಇದು 4ನೇ ಬಾಜನ ಇದು ರೆಡ್ಡಾಲಿಜ್ಜಿ. ಫಸ್ಟ್ ತುಕ ಕಾವಲಿ ಆರ್ಡ್ರ್ ಮಾಡ್ತಿತ್ತೇನು ವಾಶ್ ಕೂಡ ಅವು ಚೂರು ನಿಂಚ ಬೈತಂಡು ವಾಶ್ ಮಾಡ್ಬೋದು ಮಾತ್ರ ಶೋಕುಂಡು ಮಾತ್ರ ಆವಲಿ ಬಂದ ಗಟ್ಟಿಲ ಉಂಡು ಐರನ್ ಶೋಕುಂತಲೆ ಇದೊಂಜಿ ಬಾಜನ ಕುಡೊಂಜಿ ಉಂಡು ಐರನ್ ಫ್ರೈ ಪ್ಯಾನ್ ಒಂದು ತವಾ ಇದು ಫ್ರೈ ಪ್ಯಾನ್ ಇಂಜಿಂಜಿಂಜಿ ಇದು 2ನೇ ಬಾಜನ 3ನೇ ಬಾಜನ ಒಂದು ನೀತಿಲಿದಾಯ ಆರ್ಡ್ರ್ ಬಂದಿನಿ ಬಂದು ಪಂಡ ಇಂಕ್ಲಿಗೆ ರಡ್ಜನೆ ಕತೆ ಮಲ್ಲ ಬಾಜನಡು ಬೊಕ್ಕಡೆ ಜಾಸ್ತಿ ಮಂದಲ್ಲ ವೇಸ್ಟ್ ಆಪ್ನ ಚುರ್ಚುದಲ್ಲ ಉಪ್ಪು ಕರಿ ಕಿಪ್ಪು ಕರಿ ಮತ ಮನ್ಪುನಾಗ ನೆಟ್ಟು ಮನ್ಪುಲಿ ಆಯ್ತಾ ಸಾರು ಮಾತ ಮನ್ಪುಂಡ ಅದಕ್ಕೋಸ್ಕರ ಏನೇ ಕನಪಾಯಿನಿ. ಒಂದು ಐರನ್ ಕಡಾಯಿ ಸುಲ್ಲ ಹಿಡ್ದೊಂದು ಚೂರು ಮಲ್ಲ ಬಡ ದಾಂಡ್ಲ ಚೂರೇ ಮನ್ಪುನಾಗ ಇಂಕ್ಲಿಗೆ ಯೂಸ್ ಆಪುಂಡು ಅಂಚ ಅದು ಒಂದು ಮಸ್ತ್ ದಪ್ಪಲ ಉಂಡು ಆವುಲಿ ಮಾರ್ರೆ ಮಸ್ತ್ ಎಡ್ಡುಂಡು ಬೆಸ್ಟ್ ಕ್ವಾಲಿಟಿ ಪನ್ಪಾನೊಲಿ ಐರನ್ ಕಡಾಯಿ ಇಂದುಲ ಟ್ವಿನ್ ಮಲ್ಲ ಸೈಜ್ದ ಬ್ರೋ ಮಸ್ತ್ ಶೋಕುಂಡು ತೂರು ನಿಕ್ಲೆಗ್ ಒಂಜಿ
ರೆಡ್ ಮೂಜಿ 4 ಕೋಲಿಂದು 4 ಏತ್ ರೂಪಾಯಿಗೆ ತಿಕ್ಕದಿನಿ ಪಂದು ಒಂಜಿ ಗೆಸ್ ಮನ್ಪೊಲ್ಯಾ ಗೆಸ್ ಮನ್ಪನಾಗ ಎಂತ ಪಂದ ಆಪುಂಡು ಸ್ಟೀಲ್ ಒಂಜಿ ಗೆಸ್ ಮನಸ್ಸು 7 ರೂಪಾಯಿ ಪಂದ ಆಪುಂಡು ನಿಕ್ಲೇಗ ಒಂದು ಇಂಕ್ 8 ರೂಪಾಯಿ ತಿಕ್ಕದಿನ ಪಂಡ ಈ 4 ಒಟ್ಟಿಗೆ ಕಾಂಬೋ ಉಪ್ಪುನು ಯಾನಿಕ್ಲೆ ಸೈಡ್ ಫೋಟೋ ಪಾಡದಿಲ್ಲ ಮೀಶೋಡ್ದು ನಾನು ಆರ್ಡರ್ ಮಂದಿನಿ ಈ 4 ಟೋಟಲ್ ಅದು ಎಂಕ್ ಆತೀನಿ 495 ರೂಪಾಯಿ ಮೊನ್ನೆ ದಸರಾದ ಆಫರ್ ಇತ್ತಿನತ್ತೆ ಅದಂಚ ಸ್ಕ್ರೋಲ್ ಬಂತಂತೂ ಒಂದು ಫೋನಾಗ ಒಂದು ಕಡೆ ತೋರಿಸಿದೆ ಇದು 4 ಸೆಟ್ ಇತ್ತನತ್ತೆ ಹೆಂಗೆ ಬೋಡಿತ್ತು ಮೇಲೆ ಯಾನ್ ಜಾತ್ರೆ ತುಣಗ ಬಂದಿನ ಬಟ್ ಅಲ್ಪ ಅಲ್ಯೂಮಿನಿಯಂ ಯಾನ್ ಜಾತ್ರೆ ತುಣಗ ಬಂದಿರಂತಿತ್ತೆ ಬಟ್ ಅಲ್ಪ ಅಲ್ಯೂಮಿನಿಯಂ ಇಪ್ಪುನತೆ ಅನ್ಸ ಅದು ಚೂರ್ಪಿನ ಜಾರ ಅಂತೆ ಈ ಮಾಲ್ ಬಂದ ತುಣಗ ನೀನು ಜಾಸ್ತಿ ರೇಟ್ ಇತ್ತು ಅಂತ ಗೊತ್ತಾನೆ ಅವು ಬೆಸ್ಟ್ ಕ್ವಾಲಿಟಿ ಅವು ನಡೆದಿದ್ರೆ ಜಾಸ್ತಿ ಕ್ವಾಲಿಟಿ ಇಪ್ಪುನ ಒಂಜಿಗೆ ಪಿಂಜಿಗೆ ಮಾತ್ರ 1500 ಮಾತ್ರ ಇಪ್ಪುಡು ಸೊ ಒಂದು 500 ರೂಪಾಯಿ ಕಮ್ಮಿ ಇತ್ತಿನತ್ತೆ 4 ತಿಕ್ಕೋದು ದಾಯ ಈಗ 2 ಜನ ಕದ ಉಪ್ಪುನು ಆರ್ಡ್ರ್ ಹಂಪುಗ ದಾಯ ಬಿಡ್ಪುನು ಆಫರ್ನ ಪಂದ ಸೊ ಆರ್ಡ್ರ್ ಬಂದ ಅವು ಇರಿ ಬರ್ತತೀನಿ ಕಾಂಡೆ ಸೊ ಮಸ್ತ್ ಎಡ್ಡುಂಡು ಯಾನು ರೇಟಿಂಗ್ಸ್ ಕೊರ್ಪುನ 10/9 ಕೊರ್ಪೆ ದಾಯ ಪದಕ್ಕೆ ಒಂಚೂರು ತೆಲ್ಪುಂಡು ಬೊಕ್ಕ ಬಾಕಿದ ಮೂಜಿನ ಎಡ್ಡೆ ಉಂಡು ಒಂದು ತೆಲ್ಪುಂಡು ಬೊಕ್ಕ ನಾನು ದೋಸೆ ಹಾಕ್ಕೊಂಡು ಇದ್ದ ಆಮ್ಲೆಟ್ ಹಾಕ್ಕೊಂಡು ನನಗೆ ಗೊತ್ತಾಡತ್ತೆ ದೋಸೆದ ಕಾಲಿನ ಬೇಕ್ರು ನೆಟ್ಟು ಮೀನು ಫ್ರೈ ಮಾತ್ರ ಮನ್ಪು ನೆಟ್ಟು ಮಾತ್ರ ಮನ್ಪು ಆತೆ ಸೊ ಮಸ್ತ್ ಎಡ್ಡೆ ಉಂಡು ನಿಕ್ಲೆಗ್ಲಂದು ಬೋರ್ಡ್ ಬಂದಿತ್ತು ಕಮೆಂಟ್ ಮನ್ಪು ಯಾನಿಕ್ಲೆಗ್ ಲಿಂಕ್ ಸೆಂಡ್ ಮನ್ಪು ಸೊ ಒಂದು ಏನು ಆರ್ಡ್ರ್ ಮಂತಿತ್ತೀನಿ ಏನು ಬಂದಿತ್ತು ಅನ್ಬಾಕ್ಸಿಂಗ್ ವೀಡಿಯೋ ಮನ್ಪು ಬಂದಿದ್ದೆ ಸೊ ಅನ್ಬಾಕ್ಸಿಂಗ್ ವೀಡಿಯೋ ಮಾತ್ರ ನಂದಿಂದಾಗ ಗೊತ್ತಿಲ್ಲ ನೀರು ಪಾಡಿದ ವ್ಯೂಡ್ ಮಾತ್ರ ಪಂಡ ಕಲರ್ ಬ್ಲ್ಯಾಕ್ ಪೋಯ್ಲ ಕಾಪು ನಿಂಕ್ ಅಂಚ ಒಂಚೂರು ನೀರು ಬಾಯ್ಲ್ ಮಂತ್ ಗೊತ್ತಾಪಣ ದಾದಪ್ಪ ಅಂದ್ರೆ ಅಂಚ ನಾನು ದೀಕ ಬಂದಿಲ್ಲ ರಿಟರ್ನ್ ಕೊಡ್ಪುಜಿ ಮಸ್ತ್ ಎಡ್ಡೆ ಉಂಡತೆ ಸೊ ದೀಕ ಬಂದೇ ಇಲ್ಲ ಅಂಚ ನಿಕ್ಲ ಮೇಲೆ ನೆಂಚೊಂಡು ಬಂದದ್ದು ಬೋಗ ಜೂಶ ಪಾಲ್ ಪಂಡಿರುತ್ತೆ ನಿಕ್ಕಲ ನಾನು ನೆಕ್ಸ್ಟ್ ದಸರಾ ಮಾತ್ರ ಕರಿಬೋಕ ಫಂಕ್ಷನ್ಸ್ ಸ್ಟಾರ್ಟ್ ಆಪುಂಡು ಸೊ ಫಂಕ್ಷನ್ ಸ್ಟಾರ್ಟ್ ಅನ್ನಗ ನಿಕ್ಲಿಗೆ ಮಾತ್ರ ಈ ಮೆಹಂದಿಗೆ ಹೋಸ್ಟ್ ಮ್ಯಾರೇಜಿಗೆ ಹೋಸ್ಟ್ ಬರ್ಡೇ ಪಾರ್ಟಿಗೆ ಹೋಸ್ಟ್ ಇಂಚ ಮಾತ್ರ ಬೋರ್ಡ್ ಇಪ್ಪುಡು ಅಂಚ ಮಾತ್ರ ಇತ್ತನ ಡೂ ಕಾಂಟ್ಯಾಕ್ಟ್ ಮೀ ಅಂಚೆ ನಿಕ್ಲೆ ಕೇಟ್ರಿಂಗ್ ಸರ್ವಿಸ್ ಐಬೋಕ ಸೌಂಡ್ ಸಿಸ್ಟಮ್ ನೆತ್ತಲು ಅದರಲ್ಲಿ ಇನ್ಫಾರ್ಮೇಷನ್ ಬೋರ್ಡ್ ಅಂತ ನಿಕ್ಲಿಗ ಅಂತ ಫಂಕ್ಷನ್ಗೆ ಬೋರ್ಡ್ ಬಂದಿತ್ತನ ಎಂಡ ಪಂಡಾಂಡು ಅಫೋರ್ಡೆಬಲ್ ಪ್ರೈಸ್ ಇದೆ ಮಂತ್ ಕೊರ್ಬ ಅಂಚನೆ ಆರ್ಕೆಸ್ಟ್ರಾ ಉಂಡು ದೆನ್ ಅವೇ ಕೇಟ್ರಿಂಗ್ ಸರ್ವಿಸ್ ಆರ್ಕೆಸ್ಟ್ರಾ ಬೊಕ್ಕ ಲೈಟಿಂಗ್ ಸೌಂಡ್ಸ್ ಇನ್ನು ಮಾತ ಲೈಟ್ಸ್ ಸೌಂಡ್ಸ್ ಮಾತ ಉಂಡು ಅಂಚ ಅದು ಪಲ್ಲೆ ಹಿತ್ತನ ಮೀನಿ ಬೊಕ್ಕ ಹೋಸ್ಟಿಂಗ್ ಯಾನ್ ಬರ್ಪೆ ನಿಕ್ಲ ಫಂಕ್ಷನ್ಗೆ ನಿಕ್ಲ ಇಲ್ಲಡೆ ಹೋಸ್ಟ್ ಮಾಡ್ತಾರೆ ಯಾನ್ ಬರ್ಪೆ ಹೆಂಗೆ ಏನನ್ನ ನಿಕ್ಲೊಟ್ಟಿಗೆ ತಗೋಲಿ ನಿಕ್ಲಿನ ಹೆಂಗೆ ತಗೋಲಿ ಅಂಚೆ ನಿಕ್ಲೊಟ್ಟಿಗೆ ಜಡ್ಡೆ ಮೂಮೆಂಟ್ ಸ್ಪೆಂಡ್ ಮಾಡ್ಬಿಡ್ಲಿ ಪನ್ಪನ ಒಂಜಿ ವಿಷಯ ಪಾನೊಂದು ನಿಕ್ಲೆಗ್ ಮಿನಿ ನಿಕ್ಲ ಫಂಕ್ಷನ್ಗೆ ಇಂಚ ಆರ್ಡರ್ ಮಿನಿ ಮನ್ಪರೆ ಇತ್ತಂಡ ಎನ್ನ ಡಿಸ್ಕ್ರಿಪ್ಷನ್ ನಂಬರ್ ಉಂಡು ತುಲೆ ನೆಕ್ ಮೆಸೇಜ್ ಮನ್ಪ್ಲೆ ಅక్కడ ಕಾಲ್ ಮನ್ಪ್ಲೆ ಬೊಕ್ಕದಾದ ಪಂಡ ಅವೆನ್ನ ಬಿಸ್ನೆಸ್ ನಂಬರ್ ಎಂಕ್ ಮುರಣ್ಲಿ ಒಂಜಿ ಕಾಲ್ ಬತ್ತುನ್ ಗೊತ್ತಾಂಡೆ ಕಾಲ್ ಮನ್ಪುಡ್ಚಿ ಪಂಡೆಲ್ಲ ಗಡಿ ಕಾಲ್ ಮಂತಿರು ವಾಟ್ಸಪ್ ಯಾನ್ ಗಲ್ಫ್ ಡಿಪ್ಪುನು ಪನೋದು ಯಾ ಪಂಡ ಕಾಲ್ ಮನ್ಪುಡ್ಚಿ ರಾತ್ರಿ ಆದಿತ್ತುಂಡು ಕಾಲ್ ಮನ್ಪುಡ್ಚಿ ಎಂಕ್ ಕಾಲ್ ಪಾತ್ರ ಪಂಡ ಅದಿಷ್ಟ ನಿಜ್ಜಿ ಕಾಲ್ ಪಾತಿರುಜಿ ಬುಡ್ಚಿ ಎಂಕ್ ಇಷ್ಟೇಜ್ ಪಂಡಲ್ಲ ಮೆಸೇಜ್ ಮನ್ಪುಡು ಅದನ್ನ ಪಂಡಿರ್ತಾರೆ ಮೆಸೇಜ್ ಮನ್ಪ್ಲಿ ಬಂದು ಪಂಡಲ್ಲ ಗಡಿ ಕಾಲ್ ಮಂತು ಹೊರ ಪಾತಿರ್ಲಿ ಪಂದ ಎಂಕ ಮಸ್ತ್ ಕಿರಿಕಿರಿ ಆವಂತುಡು ಐಗೋಸ್ಕರ ಪಂದ್ರೆ ಏನ ಪರ್ಸನಲ್ ನಂಬರ್ ಬೇತೇನೆ ಉಪ್ಪುನು ಏನ ಬಿಸ್ನೆಸ್ ನಂಬರ್ ಅಂದ್ರೆ ಎಂಡ ಒಡ್ತಿನ ನಿಪ್ಪುನತೆ ಬಿಸ್ನೆಸ್ ನಂಬರ್ ಪಂಡ ಎಂಕಲ ಫುಲ್ ಗ್ರೂಪ್ ಉಂಡು ಒಂಜಿ ಸಿಂಗಿಂಗ್ ದ ಕ್ಯಾಟರಿಂಗ್ ದ ಐಟಮ್ ಗ್ರೂಪ್ ಉಂಡು ಅವು ಎಂಕಲ್ ಈ ನಂಬರ್ ಎಂಕಲ್ 4 ಜನ ಹ್ಯಾಂಡ್ಲ್ ಮಂತೊಂದಿಪ್ಪು ವಾಟ್ಸಪ್ ಮಾತ ಅಂಚಾದಿಪ್ಪುನಾಗ ಸೊ ಪ್ಲೀಸ್ ಕಿರಿಕಿರಿ ಅನ್ಪಡ್ಸಿ ಬಂದ ಆಚೆ ನಟ್ಟುನು ನಿಕ್ಲ ಎದುರು ತಿಕ್ಕಿನ ಎಡ್ಡೆ ಪಾತಿರುವೆ ನಿಕ್ಲ ಐತ ಬಗ್ಗೆ ದಾಲ ಟೆನ್ಷನ್ ಮನ್ಪಡ್ಸಿ ಬಟ್ ಕಾಲ್ ಮತ್ತೆ ಇಂಕ್ ಬಿಲ್ಕುಲ್ ಇಷ್ಟ ಇಜ್ಜಿ ಸೊ ಪ್ಲೀಸ್ ಯಾನ ನಂಬರ್ ಎಲ್ಲ ಬ್ಲಾಗರ್ ನಕಲ್ ನಂಬರ್ ಕೊರ್ಪುಜೇರೆ ಯಾನಲ್ಪ ನಂಬರ್ ಕೊಡ್ತೀನಿ ಅವೇನ ಪರ್ಸನಲ್ ನಂಬರ್ ಅತ್ ಅವು ಬಿಸ್ನೆಸ್ ಓರಿಯೆಂಟೆಡ್ ನಂಬರ್ ನಿಕ್ಲೆ ಹೋಸ್ಟಿಂಗ್ ಬುಕ್ ಮನ್ಪೆರತ್ತನ ಕ್ಯಾಟರಿಂಗ್ ಸರ್ವಿಸ್ ಬುಕ್ ಮನ್ಪೆರತ್ತನ ಅಂಚೆನೆ ಸೌಂಡ್ ಆ್ಯಂಡ್ ಲೈಟ್ಸ್ ಸೌಂಡ್ ಲೈಟ್ಸ್ ಐಬೊಕ್ಕ ಸಿಂಗಿಂಗ್ ಮಾತ ಬುಕ್ ಮನ್ಪೆರತ್ತನ ಆ ನಂಬರ್ ಕಾಲ್ ಮಂತನಾಡು ಅಂಚ ಸೊ ಎಸ್ ಈ ಥರ ಪಂಡ್ರೆ ಇರ್ತಾರೆ ಬೊಕ್ಕತ್ತು ಇರ್ತ ಪ್ಯಾನ್ ಮಸ್ತ್ ಎಡ್ಡೆ ಬೈದಿಲ್ಲ ಬೊಕ್ಕ ನಲ್ಲ ಆರ್ಡ್ರ್ ಬಂದಿದ್ದೆ ಅಂಚಿನ ಬೊಕ್ಕ ಏನು ಕೊಡೆ ಉಚ್ಚಿಲಾಗ್ಬೋದಿತ್ತೆ ಉಚ್ಚಿಲದಲ್ಪ ಅಂದಾಗ ಕಂತಿತ್ತ ಪಂಡ ಕೆವಿತಾ ಕೆವಿತಾ ನೀಕ್ಲು ಬ್ಲ್ಯಾಕ್ ತೂದಿಪ್ಪ ಆಟಿ ಬೊಕ್ಕದಲ್ಲ ಕಂದಿಜ್ಜಾಂಡ್ ಬೊಕ್ಕ ಸ್ಪೆಕ್ಸ್ ಕಂದಿತ್ತೆ ಯಾನು ಸ್ಪೆಕ್ಸ್ ಜೊತೆ ಕೂಡ ಆಯ್ತದ ಒಂದು ಸ್ಪೆಕ್ಸ್ ಕಂದಿತ್ತೆ ಯಾನು ನೆಕ್ಕೆ ಇತ್ತು 350 ಬಂದಿತ್ತೇರ 350 ಇಂಕ್ ಗಾಡಿ ಪೋನಾಗ ಮತ್ತೆ ಪಾಡ್ರೆ ಬೋರ್ಡ್ ಹಾಪಿ ಹೋಸ್ಟಿಂಗ್ ಮತ್ತೆ ಪೋನಾಗ ಐಕ್ಯದ ತೊನ್ನಿಯಾನು ಕಮ್ಮಿದ ಅಂಚ ಈತಿದ್ದ ತೊನ್ನಿಯಾನು ಒಂದು ಆದಿತ್ತಿಂದು ಇನ್ನಿತ ವ್ಲಾಗ್ಸ್ ಹೋತಿ ಈಗ ನನ್ನ ಎಲ್ಲದ ವ್ಲಾಗ್ಡು ನಾನು ಕಂಟೆಂಟ್ ಬೇಸ್ದೆಲ್ಲ ಬೋರ್ಡ್ ಇತ್ತಿನ ಪಲ್ಲೆ ಅಮ್ಮನ್ಪವೆ ಕಂಟೆಂಟ್ ಬೇಸ್ಡ್ ಆದ ಬೊಕ್ಕ ಹೇರ್ ಕೇರ್ದ ವೀಡಿಯೋಲ ಏನಾದ್ರು ಬೇಗ ಬರ್ಬೋದು ರೆಸಿಪಿ ವ್ಲಾಗ್ಸ್ಲ ಏನಾದ್ರು ಬೇಗ ಬರ್ಬೋದು ಮಾರ್ನಿ ಮೆಣಸಿನಕಾಯಿ ಎಡಿತೆ ವೆಜಿಟೇಬಲ್ ಹಿಡ್ದವ್ರ ಅಂಚ ಅದು ಸೊ ಎಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನಿಕ್ಲಿಗೆ ಈ ಬಾಜನದ ಲಿಂಕ್ ಮೀನು ಬೋರ್ಡ್ ಇತ್ತಂಡ ಕಮೆಂಟ್ ಮನ್ಪ್ಲೆ ಯಾನ್ ಲಿಂಕ್ ಕೊರ್ಪ ಡಿಸ್ಕ್ರಿಪ್ಷನ್
ಡಿಸ್ಕ್ರಿಪ್ಷನ್ ಅಂತ ನಿಮಗೆ ಕಮೆಂಟಿಗೆ ರಿಪ್ಲೈ ಕೊಡ್ಪೇನೆ. ಎಸ್ ಟಾಟಾ ಟೇಕ್ ಯು ಬೈ ಸಿ ಯಾ ತಿಕ್ಕದನ ಎಲ್ಲ ಬ್ಲಾಗ್ ಇಡು.